ನಿಜವಾದ ಆರು ಮೂರಗೆ ಅಂಡಿದ ಬೇಜಾರ್ದ ಇಡೇಕ್ಲಾ ಕೆಲರು ಬೇಜಾರ್ ಮನ್ ಬೊಕ್ಕಲ ಬೇಜಾರ್ ಕೊರ್ಪುನಕ್ಲುಲ್ಲೆರ್. ಸೊಲ್ಮೆಲು ಮಾತೆರೆಗ್ಲ. ಲೈವ್ ಬತ್ತಿತ್ತೆ ಸ ಇನಿ ಐತಾರ ಬಯ್ಯ ಗಾಂಡ ಲೈವ್ ಯಾನ ಇಕ್ಕೆ ಲೈವ್ ಬರ್ಪುಜಿ. ಮೂಲು ಮಸ್ತ್ ಪ್ರಾಬ್ಲಮ್ ನೆಟ್ವರ್ಕ್ದ, ವೈಫೈಲ ಯೂಸ್ ಆಪುಜಿ, ಮೊಬೈಲ್ ಇಂಟರ್ನೆಟ್ ಎಂತೂ ಆಪುಜಿ. ಐಕ್ ಲೈವ್ ಎಂಡ್ ಮಲ್ತೆ. ಇತ್ತೆ ನನ ಬೇಲೆ ಶುರು ಮನ್ಪೊಡು. ಕುಕ್ಕು ಕನೆದಿರಂದೆ ಲೈವ್ ಉಡೆ ಪಂಡೆ, ಕುಕ್ಕು ಕನೆದಿನ ಉಂಡು. ಅಂಚ ಉಪ್ಪಡ್ ಪಾಡೊಡು. ನಾ ಉಪ್ಪಡ್ಗ್ ಮೂರೊಡು, ಉಪ್ಪಡ್ಗ್ ಕುಕ್ಕು ಪೂರ ಮೂರೊಡು. ಅಂಚನೆ ಉಪ್ಪಡ್ ಪಾಡೊಡು. ಕುಕ್ಕು ಮೂರಿನಾನಿ ಉಪ್ಪಡ್ ಪಾಡ್ರೆ ಆಪುಜಿ. ಉಪ್ಪುಡು ಪಾಡ್ ದೀಪುನು, ಬೊಕ್ಕ ಎಲ್ಲೆ ಉಪ್ಪಡ್ ಪಾಡ್ನು. ಎನ್ನ ಈ ಉಪ್ಪಡ್ದ ರೆಸಿಪಿನ ಪಾಡ್ರೆ ಪಂತಾರ್ ಸುಮಾರು ಜನ, ಪಾಡುವೆ. ಇತ್ತೆ ಒಣಸುಗ್ಲಂಚನೆ ಕುಕ್ಕುದ ಚಟ್ನಿ ಮಲ್ತ್ ಉನ್ಪುನು. ಬೊಕ್ಕ ನನ್ನ ತೂಕ ದಾದ ಆಪುಂಡು ಪಂದ್. ವ್ಲಾಗ್ ಮಲ್ಪಂದೆ ಕುಲ್ಲೆರ್ಲ ಆಪುಜಿ. ನಿಕುಲು ಮಾತೆ ನನ್ ಮಿಸ್ ಮನ್ಪುವರು. ಇಂಚಿನಾಂಡ್ಲ ಒಂಜಿ ಸಿಂಪಲ್ ವ್ಲಾಗ್ ಮಂತ್ ಪಾಡುವೆ. ಮಾತ ಸುಧಾರ್ಲೆ, ಏರ್ಲ ಅಂದ್ ಮನ್ಪೊರ್ಚಿ. ನಿಕುಲ್ ಸುಧಾರ್ ಬಾರ್, ನಿಕುಲ್ ಬೇಜಾರು ಮನ್ಪುಜಾರ್. ನಿಕ್ಲೆ ಗೊತ್ತುಂಡು ಎನ್ನ ಬೇಜಾರು, ಎನ್ನ ಮೆಂಟೆ ಮನಸ್ಥಿತಿ. ಓಕೆ, ಪೋಯಿತ್ತೆ ನನ್ನ ಬೇಲೆ ಮಂತದು ಬೊಕ್ಕ ಅಂತೆ ವನಸ್ಪುರ ಅದು ಪಾತೆರ ತಿಕ್ಕಗ. ಅಣ್ಣ, ಮುಟ್ಟಗತ್ತಿರ ಯಪ್ಪ, ನಿಕ್ ಮುಟ್ಟಗತ್ತಿರ ಇಷ್ಟ ಅದ ಅಂಡಿ ಆಯ್ನ. ಉಪ್ಪಡಿಗೆ ರೆಡಿ ಮಾಡ್ತದಲ್ಲ ಮುಂಚೆ ದೊಡ್ಡ ಕೊರತೆ ದೀತ ಒಂತೆ. ಉಪ್ಪಡಿಗೆ ರೆಡಿ ಮಾಡ್ತದಲ್ಲ ಮುಂಚೆ ತೊಟ್ಟು ಬರೋದು ಇದಾಂಡ್ ದೆತ್ತಾಂಡ್. ಮುಂಚೆ ತೊಟ್ಟು ತೆಪ್ಪುನವೆ ನೆನಪಾಯ್ತು. ವಿಡಿಯೋ ಮಲ್ತೇನೆ. ಯಜಮಾನ್ರು ಮುಟ್ಟ ಕತ್ತಿರು ಮೂರೊಂದುಲ್ಲೇರು. ನಿಜವಾದ ಒಂದೇಕ್ ಮುಟ್ಟ ಕತ್ತಿ ಎಡ್ಡೆ. ದಯಪಂಡ ಆಯ್ತು ಅಂಡಿ ಬರೋಡು. ಆರು ಮೂರಗೆ ಅಂಡಿದ ಅಂದ. ಉಪ್ಪಡ್ದ ಕುಕ್ಕು ಇಂಚ ಬೊಕ್ಕಲಂತ ಅಂಡಿ ಬುಲೆಯೋಡು, ಅಂಡಿ ಬುಲೆಯೋಡು, ಅಂಡಿದಂದು ಬರೋಡು. ಒಂದೇಟ ಅಂಡಿದಂದು ಇಜ್ಜಿ, ಆತು ಬುಲೆದಿಜ್ಜಿ, ಬುಲೆಯೋಡು ಎಡ್ಡೆ. ಬಾರಿ ಪುಳಿ ಕುಕ್ಕು. ಉಪ್ಪಡಿಗೆ ಅಸಲ ಪುಳಿ ಕುಕ್ಕು ತಿಕ್ಕೋಡು. ಶೋಕ ಆಪುಂಡ. ಹ್ಮ್. ಉಪ್ಪಡ್ ಪಾಡ್ರೆ ಉಪ್ಪಡ್ ಮಸ್ತ್ ಲಾಂಗ್ ಟೈಮ್ ಬರೋಡಾಂಡ. ಅಂದೆಕ್ ದೆಕ್ಕೆರೆ ಬಲ್ಲಿ ಉಪ್ಪಡನ್, ಒಚ್ಚಿದ್ ಪಾಡೊಡು. ಬೊಕ ಕಲ್ಲು ಉಪ್ಪು ಪಾಡೊಡು. ದುಂಬುದಕುಲು ಪೂರ ಇಂಚ ಉಪ್ಪು ಪಾಡ್ದ್ ಕಡೆಪು ಕಲ್ಲು, ಕಡೆಪುನ ಕಲ್ಲುದ ಮೇಲ್ಡ್ ಪಾಡ್ದ್ ದೀವೊಂತೆರ್. ಕಡೆಪುದ ಕಲ್ಲುದ ಗುಂಡಿಡ್ ಪಾಡ್ದ್ ಬೊಕ ಐತ ಮೇಲ್ಗ್ ಕಡೆಪುನ ಕಲ್ಲುದ ಕಂಜಿ ದೀವುದು ಬುಡೊಂದಿತ್ತೆರ್. ಇತ್ತೆ ಅಂಚ ಪೂರ ಮಲ್ಪುಜ ನಮ. ಮಲ್ಪೊಲಿ ಇತ್ತುಂಡು, ಮಸ್ತ್ ಇತ್ತುದು. ನನ್ ಒಂತೆ ಇಪ್ಪುನು ದಾಯೆ ಪಂಡ ಒಂತೆ ಚುನ್ನೆ ಮೂಲು ತಲ್ಲಿ ಪಾಡ್ರೆ ಪಂಡೆ. ಅಂಚ ಮೂಲು ಕಾಯಿ ಮುಂಚಿ ಪೂರ ಪಾಡ್ದ್ ಇತ್ತುಂಡು. ನನ ನೆಕ್ ಉಪ್ಪು ಪೂರ ಪಾಡೊಡು. ನೆಕ್ ಉಪ್ಪು ಬೊಕ ಶುಂಠಿ ಪೂರ ಪಾಡೊಡು. ನೆಟ್ ಒಟ್ಟೆ ಎತ್ತಿನೆಟ್ ಪಾಡ್ದನು ಅವು ಯಜಮಾನ್ರು ಪಾಡ್ನಿ. ಇಂದೆಟ್ ದಾಯೆ ಪಾಡ್ನಿ? ಅಂಚ ತಲ್ಲಿಗೆ ಪಾಡ್ದಿತ್ತುಂಡು. ನೆನ್ನ ನನ್ ಬೆಚ್ಚಾದ ಚೌಲಿ ಆತಿನ ನೀರಿಗೆ ಪಾಡ್ದಿವೊಡು. ಉಪ್ಪು ಪಾಡಿ ಬೊಕ್ಕ ಕೈಟ್ ಮೊರೆಪೆರೆ ಬಲ್ಲಿ. ಇಂಚ ಇಡೀ ಮೊರೆತ್ತದು ಇಂಚ ಏನೇ ದೀವೊಡು. ಎಲ್ಮಿನ್ ಬಾಜನಡ್ ಪಾಡ್ರತ್ತಿ ಅನಿತ್ತೆ ದೆಪ್ಪುವೆ. ಪ್ಲಾಸ್ಟಿಕ್ ಬಾಜನಡ್ ಪಾಡುವೆ. ಎಲ್ಮಿನ್ ಬಾಜನಡ್ ಪಾಡ್ರೆ ಬಲ್ಲಿ, ಅವು ಉಪ್ಪು ದೊಟ್ಟಿ ಒಂಥರ ರಿಯಾಕ್ಷನ್ ಆಪುಂಡು, ಉಪ್ಪುಲ ಪುಳಿಲ ಆದನಗ. ಒಟ್ಟೆ ಆಪುಂಡು ಬಾಜನ. ಬಾಜನ ಒಟ್ಟೆ ಆಪುಂಡು ಒಂಜಿ, ಬೊಕಂದು ರಿಯಾಕ್ಷನ್ಲ ಆಪುಂಡು. ಕಡಕ್ ಉಪ್ಪು ಪಾಡೊಡು. ಇತ್ತೆ ಇಂಚ ಒಂಜಿ ಡಬ್ಬಿಡ್ ಪಾಡ್ದಿಪ್ಪೆ. ಉಪ್ಪಾಡು ಎಲ್ಲೆ ಪಾಡುಗ. ಕುಕ್ಕುದ ಚಟ್ನಿಡ್ ಒನಸಾಣು ಒನಸಾದು ಒಂದು ಎಂಚಿನ ನೆನಪು ಮಲ್ತೆ. ಕುಕ್ಕುದ ಚಟ್ನಿ ರೆಸಿಪಿ ಶೇರ್ ಮನ್ಪೆರೆ ಆಯ್ಜಿ. ತೂಕ, ನನೊರ ಶೇರ್ ಮನ್ಪೆ. ಬೊಕ್ಕ ಏರೆಗ್ ಮಾತ ಕುಕ್ಕಿಂಗ್ ಚಾನಲ್ ಮಲ್ಪ್ಲೆ ಮಲ್ಪ್ಲೆ ಪಣ್ಣಾಕ್ಲೆ ಏರ್ಲ ಎನ್ನ ಕುಕ್ಕಿಂಗ್ ಚಾನಲ್ಗೆ ವಿಸಿಟ್ ಮಲ್ದಾರ ಇಜ್ಜ ಗೊತ್ತುಜ್ಜಿ. ಪೂರವರ ವಿಸಿಟ್ ಮನ್ಪ್ಲೆ. ಸುಲಾಭ ನಿಕ್ಲೆ ಸರ್ಚ್ ಮಲ್ಪುನಾಗನೆ ಬರ್ಪುನಂಚಿನ ಪುದರ್ ಪಾರ್ದೆ, ಬ್ಯಾಂಗ್ಳೂರು ರಶ್ಮಿ ರೆಸಿಪೀಸ್ ಇಂದು. ಅಂಚಲ ಬೋರ್ಡ್ ಗೊತ್ತಾಯ್ತು. ಕಿಜಿಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡುವೆ, ಚೆಕ್ ಮನ್ಪ್ಲೆ. ಬೊಕ ದಾದ ಪಂಡ, ಹೆಂಗೊಂಜಿ ಪಂಡ್ರೆ ಇತ್ತಂಡು. ಪುರಾಣಿದ ಬ್ಲಾಗ್ ಯಾನ್ ಬಾರಿ ಬೇಜಾರ್ದ ಬ್ಲಾಗ್. ಆ ಬೇಜಾರ್ದ ಇಡೇಕ್ಲಾ ಕೆಲರು ಬೇಜಾರ್ ಮನ್ ಬೊಕ್ಕಲ ಬೇಜಾರ್ ಕೊರ್ಪುನಕ್ಲುಲ್ಲೆರ್. ನಮಕ್ ಸಾಧ್ಯ ಆಂಡ ಒರಿಯಾಗ ಖುಷಿ ಕೊರೊಡು, ಇಜ್ಜ ಮನಿ ಪಂದೆ ಕುಲ್ಲೊಡು. ಬೊಕ್ಕಲ ಬೇಜಾರ್ ಕೊರ್ರೆ ಬಲ್ಲೆಗ್, ದೇವೆರ್ ಮೆಚ್ಚುಜೆರ್. ಮೇ ಬಿ ಆರ್ ಅಂಚ ಬೇಜಾರ್ ಕೊರ್ನರೆಗ್, ಅನ ಪುದರ್ ಪನ್ಪುಜಾನ್, ಎನ್ನ ಮೆಗ್ದಿಗ್ ಪಂಡೆರಾರ್, ಎನ್ನ ಮೆಗ್ದಿನ ಕಂಪೇರ್ ಮಂತ್ ಪಂಡೆರ್. ಎಂಕ ಮಸ್ತ್ ಹರ್ಟ್ ಆಂಡ್. ಮೇ ಬಿ ಅರೆಗ್ ಮೆಗ್ದಿ ಅಕ್ಕ ಏರ್ಲ ಇಜ್ಜಿ ತೋಜೋಡು. ಅತ್ ಫ್ಯಾಮಿಲಿದ ಗೊತ್ತುಜ ಏರೇ ಆವಡ್ ದಾಲ ಆವಡ್ ನಮ್ಮ ಕೊರಿಯನ ಬಗ್ಗೆ ಒರಿಯನ ಫ್ಯಾಮಿಲಿದ ಬಗ್ಗೆ ಸರಿಯಾದ ಗೊತ್ತಿಜ್ಜಿನ ನಮ್ಮ ಐಕ್ ಜಡ್ಜ್ಮೆಂಟ್ ಕೊರ್ರೆಲ ಬಲ್ಲಿ ದಾಲ ಪನ್ರೆಲ ಬಲ್ಲಿ. ನಮಕ್ ಗೊತ್ತಿಪ್ಪುಜಿ ಏತೋ ಅಕಲ್ನ ಇಪ್ಪು ಸೀಕ್ರೆಟ್ಸ್ ಅತನ ದಾಲ ಇಪ್ಪು ನಮಕ್ ಪೂರ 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 ಇರ್ನಲ ಏರೆಗ್ಲ ಗೊತ್ತಿಪ್ಪುಜಿ ನಾಲ್ ಗೋಡೆದ ನಡುಟು ಇಪ್ಪುನ. ಸೊ ನಮ ಅವೆಕ್ ದಾಲ ಪನ್ರೆ ಬಲ್ಲಿ. ಬೊಕ ದಾದ ಪನ್ಪೆರ್ ಮಾಡಿದವರ ಪಾಪ ಆಡಿದವರ ಬಾಯಲ್ಲಿಂದ್. ನಮ ಗೊತ್ತುಪ್ಪಡ್ ಗೊತ್ತಿಜ್ಜಂದೆ ಕುಲ್ಲಡ್ ಆಂಡಲ ಬರ್ಪುನ ಒಂಜಿ ಕತೆ ಉಂಡು. ಒಂಜಿ ರಾಜೆ ಇಡೀ ಊರುಗು ವನಸ್ ಕೊರ್ಕ ಪಂದ್ ಒಂಜಿ ಮಲ್ತಿಪ್ಪುವೆಗೆ ಅಂಚ ವನಸ್ ಕೊರ್ಪೆಗೆ. ವನಸ್ ಕೊರ್ನಗ ಮಿತ್ತ್ ಒಂಜಿ ಗಿಡಿ ಗಿಡಿ ಪಂಡ ಗಿಡುಗ ಈಗಲ್ ಆ ಒಂಜಿ ವಿಷತ್ತ ಉಚ್ಚುನು ಸೈದಿನ ಉಚ್ಚುನು ಪತೊಂದು ಪೋಂದಿಪ್ಪುನಿಗೆ. ಐತ ಒಂಜಿ ವಿಷ ತಿರ್ತ್ ವನಸ್ಗ್ ಬೂರುಂಡಿಗೆ. ಆ ವನಸ್ನ್ ಮಾತೆರ್ಲ ಉನ್ಪೆರ್ ಪೂರ ಉಂಡಿನಕ್ಲು ಪೂರ ಅಪಗನೆ ಸೈ ಸೈಯೆರೆ ಸುರು ಆಪುಂಡುಗೆ ಪೂರ. ಅಂಚ ಕೆಲವು ವನಸ್ ಮಲ್ಪಂದಿನಕ್ಲು ಉಪ್ಪುವೆರ್ ಅಕುಲು ಒರಿದಿಪ್ಪುವೆರ್ಗೆ. ರಾಜಗ್ ಮಾತ ಬಹಿಷ್ಕಾರ ಪಾಡುವೆರ್ಗೆ ಮಾತ ಪನೊಂದು ಬರ್ಪೆರ್ಗೆ. ಕೆರಿಯೆ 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 ಮಾತೆರೆಲ ಜನಕ್ಲೆನ್ ಕೆರಿಯೆ. ಅಂಚ ಒಂಜಿ ದಿನ ಒಂಜಿ ದಿನ ದೇವೆರೆ ಜನಕುಲು ದಾದ ಪನ್ಪೆರಂದ್ ತೂಕ ಪಂದ್ ದೇವೆರೆ ಬರ್ಪೆರ್ಗೆ ಇಂಚೆನೆ ಕೇನೊಂದು ಆಯನ ರಾಜನ ಬಗ್ಗೆ ಕೇನೊಂದು. ಅಪಗ ಒಂಜಿ ಮೀನು ಮಾರುನ ಮೀನು ಮಾರುನಾಯೆ ಸುರು ಮೀನು ಮಾರುನಡೆ ಪೋಪೆರ್ಗೆ. ಮೀನು ಮಾರುನಾಯೆ ಪನ್ಪೆಗೆ ಆಯೆ ಆಯೆ ಪೂರೆರೆನ್ಲ ಕೆರಿಯೆ ಆಯೆ ಎಡ್ಡೆ ರಾಜೆ ಅತ್ತ್ಂದ್ ಪನ್ಪೆಗೆ. ಆಯನ್ ಆಲ್ರೆಡಿ ಅಕುಲು ಬಹಿಷ್ಕಾರ ಮಂತಿಪ್ಪುವೆರ್ ಕಾಡುಗು ಪೋದಿಪ್ಪುವೆ. ಅಂಚ ಕುಡೊಂಜಿ ಕುಡೊಂಜಿ ಕಡೆ ಬರ್ಪೆಗೆ ಅವುಲ ಅಂಚೆನೆ ಪನ್ಪೆರ್ಗೆ. ಇತ್ತೆ ರಾಜೆ ಮಲ್ತುದು ಆಯೆ ಬೋಡು ಪಂದ್ ಮಲ್ತುದಿನ ಅತ್ತವು ಆಯಗ್ ಗೊತ್ತುಲ ಇಜ್ಜಿ. ಆಂಡಲ ಅವು ಪಾಪ ಪಾಪನೆ ದಾಯೆ ಪಂಡ ವನಸ್ ರ್ದ್ ಸುಮಾರ್ ಜನ ಸೈತೆರ್. ಆಂಡ ಇತ್ತೆ ಸುಮಾರ್ ಜನಟ ಕೇನ್ನಗ ಪೂರೇರ್ಲ ಅಂಚೆನೆ ಪನೊಂದಿಪ್ಪೆರ್ಗೆ. ಆಯೆ ನಿಜವಾದ್ ಪಾಪ ಮಲ್ಜಿ ಆಂಡಲ ಆಯೆ ಪಾಪ ಮಲ್ತಿತ್ತೆಡ ಏತ್ ಜನ ಪಂಡೆರ್ ಅವ್ ಅಕಲ್ನ ಬಾಯಿಡ್ ಪೂರ ಪೋಂಡುಗೆ. ಅಂಚ ಆಯನ ಲೆಕ್ಕದ ಪಾಪ ಕಮ್ಮಿ ಆವೊಂದು ಬತ್ತುಂಡ್ಗೆ. ಮೂಲಿ ಪಂಡಿನಕಲ್ನ ಪಾಪ ಏರೊಂದು ಪೋಂಡುಗೆ. ಏರ್ ಮಾತ ಆ ಬಾಯಿಡ್ ಪಂಡೆರ್ ಆಯನ ಅಕಲ್ನ ಪಾಪದ ಲಿಸ್ಟ್ ಏರೊಂದು ಜಾಸ್ತಿ ಆವೊಂದು ಪೋಂಡುಗೆ. ಏರೊಂದು ಪೋಂಡ ಜಾಸ್ತಿ ಆವೊಂದು ಪೋಂಡುಗೆ. ಅಂಚ ಮಾಡಿದವರ ಪಾಪ ಆಡಿದವರ ಬಾಯಲ್ಲಿ. ನಮಕ್ ಗೊತ್ತಿಜ್ಜಿಂಡ ಪಂಡ್ರೆ ಬಲ್ಲಿ. ಆಯೆ ವಿಷ ಪಾಡ್ದೆನ ಇಜ್ಜೆನ ಪಂದ್ ಜನಕ್ಲೆ ಗೊತ್ತುಜ್ಜಿ. ಆಯೆ ವಿಷ ಪಾಡಿಯೇ ಕೆರಿಯೆ ವಿಷ ಪಾಡಿಯೇ ಕೆರಿಯೆ ಪನೊಂದು ಬತ್ತೆರ್ ಜನಕುಲು. ಅಂಚ ಆರ್ ಬೊಕ ಅಂಚ ಪಂಡೆರ್ ಅವ್ ಮಸ್ತ್ ಬೇಜಾರಾಂಡ್. ಅವ್ ಅರ್ಥ ವೀಡಿಯೋ ತೂವೊಂದಿತ್ತೆರ್ಡ ಅರೆಗೆ ಗೊತ್ತಾವ್ ಯಾನ್ ಅರ್ನ ಪುದರ್ ಪನ್ಪುಜಿ. ಬೊಕ ಸಯ್ಯರೆ ಮಾತೆರೆಗ್ಲ ಉಂಡು. ಮಾತೆರ್ಲ ಪೋಪೆರ್ ಒಂತೆ ದಿನ ದುಂಬು ಪಿರ ಎಂಕ್ಲ ಪೋಯೆರುಂಡು ನಿಕ್ಲೆಗ್ಲ ಪೋಯೆರುಂಡು ಮಾತೆರೆಗ್ಲ ಪೋಯೆರುಂಡು ಏರ್ಲ ಮೂಲು ಪರ್ಮನೆಂಟ್ ಅತ್ತ್. ಆಂಡಲ ಅಕಲ್ನ ಜವಾಬ್ದಾರಿ ಅಕಲ್ನ ಪೂರ ಲೈಫ್ ದ ಆಸೆ ವಿಶಸ್ ಎಂಚಿನ ಅವು ಪೂರ ಕಂಪ್ಲೀಟ್ ಆದ್ ಪೋಯಿನ ಪೋಂಡ ಇತ್ತೆ ಏತೋ ಜನ ಜಸ್ಟ್ ಮದಿಮೆ ಆತಿನಾತ್ರೆ ಜಸ್ಟ್ ಜೋಕುಲಾತಿನಾತ್ರೆ ಜಸ್ಟ್ ಲೈಫ್ ಡ್ ಅರ್ನ್ ಮನ್ಪೆರೆ ಸ್ಟಾರ್ಟ್ ಮಲ್ತಿನಾತೆ ಏತೋ ಎಲ್ಯ ಸ್ಟೂಡೆಂಟ್ಸ್ ಜಸ್ಟ್ ಕಲ್ತಿನಾತ್ರೆ ಅತ್ತ್ಂಡ ಕಲ್ತೊಂದು ಇಪ್ಪುನ ಎಂಕಲ್ನ ಮುಲ್ಪ ಮುರೊಂಜಿ ಕಲ್ತೊಂದು ಉಪ್ಪುನ ಪೊಣ್ಣು ಮಗ ಅವು ಪೂರ ಡೆತ್ ಆಪುನ ಸೈಪುನ ಮಾತೆರ್ ಮಾತೆರ್ಲ ಮಾತೆರೆಗ್ಲ ಬೇಜಾರ್ದನೆ ವಿಷಯ. ಆಂಡಲ ಲೈಫ್ ದ ರೆಸ್ಪಾನ್ಸ್ ನ್ ಪೂರ ಖುಷಿನ್ ಅನುಭವಿಸುದು ಪೋಪುನೆಕ್ಲ ಅರ್ಧರ್ದ್ ಪೋಪುನೆಕ್ಲ ಮಸ್ತ್ ಡಿಫರೆನ್ಸ್ ಉಂಡು. ಅವೆನ್ ದುಂಬು ನಮ ಅರ್ಥ ಮಂತೊನೊಡು. ಐಟ್ ಪನಿಯರೆ ದಾಲ ಇಜ್ಜಿ ಅವು ಪೂರ ನಮಕೆ ಅರ್ಥ ಆಪುನ ನನೊರಿ ಪಂಡುದು ಅರ್ಥ ಆಯೆರೆ ದಾಲ ಇಜ್ಜಿ ಐಟ್ ಅವು ನಮನೆ ಅರ್ಥ ಮಲ್ತೊನೊಡು. ಐಟ್ ಅರ್ಥ ಆಯೆರ್ಲ ದಾಲ ಇಜ್ಜಿ ಅಂಚಿನ ಎಂಚ ಪನ್ಪುನಿ ಎಂಕ್ ನೆರ್ದ್ ಎಚ್ಚ ಎಕ್ಸ್ಪ್ಲೈನ್ ಆಪುಜಿ. ಸೈತ್ ಮಾತೆರ್ಲ ಸೈತ್ಂಡಲ ಬೇಜಾರ್ ಆಪುಂಡು ಬಟ್ ಇಂಚಿನ ಮಸ್ತ್ ಕೆಲವು ಎಲ್ಯ ಅವು ಮಸ್ತ್ ಉಂದು ಆಪುಂಡು ತೂಪುನಕ್ಲೆಗ್ ಒಂಜಿ ಉಂದು ಆಪುಂಡು ಅಂಚಿನ ಸಯ್ಯೆರೆ ಮಾತೆರೆಗ್ಲ ಉಂಡು ಒಂತೆ ದಿನ ದುಂಬು ಪಿರ ಆಂಡಲ ನಮಕ್ ದಾದ ಅಂದ್ ಗೊತ್ತಿಪ್ಪುಜಿ ಏರ್ ಏಪ ಪೋಪೆರಂದ್ ಅಕಲ್ನ ನಮ ಪನ್ಪುನು ಮಾತ್ರ ಆಯುಷ್ಯ ಮುಗಿಯಂದೆ ಪೋಯೆ ಆಯುಷ್ಯ ಮುಗಿದ್ ಪೋಯಿಂದ್ ಪೊಕ್ಕಡೆ ದೇವೆರ್ ಬರೆತಿನ ದಿನ ಅವು ಈತೇ ಅಂದ್ ಇತ್ತ್ಂಡ ಈತೇ ಭೂಮಿಡ್ ನಮಕ್ ದಿನ ಪಂದ್ ಇತ್ತ್ಂಡ ಅವು ಆತೇ ದಿನ ಆಪುನು ಐಡ್ದ್ ಒಂಜಿ ದಿನ ಅತ್ತ್ ಒಂಜಿ ಕ್ಷಣಲ ನಮ ಎಚ್ಚ ಉಪ್ಪುಜ ಪನ್ಪುನು ಮಾತ್ರ ಆಯುಷ್ಯ ಮುಗಿಯಂದೆ ಪೋಯೆ ಆಯುಷ್ಯ ಮುಗಿಯಂದೆ ಪೋಯೆ ಎಲ್ಯ ಪ್ರಾಯ ಪೋಯೆ ಬಟ್ ಅಕಲ್ನ ಆಯುಷ್ಯನೆ ಆತೇ ಇಪ್ಪುಂಡು ಏತೋ ಎನ್ನ ಏರೆಗ್ ಎನ್ನ ಎನ್ನ ಗುರ್ತದನೆ ಯಾನ್ ಎಲ್ಯ ಉಪ್ಪುನ ಒಂಜಿ ನೇಬರ್ ಇತ್ತೆರ್. ಆ ಬಾಲೆಗ್ 10 ವರ್ಷ ಆಯಗ್ ಉಂದಿತ್ತುಂಗೆ ಆಯನ ಜಾತಕಡ್ 10 ವರ್ಷ ಇತ್ತಿನಿ. ಐಕ್ ಮಸ್ತ್ ಪರಕೆ ಪಂಡೇರ್. ಶಬರಿಮಲೆಕ್ ಮಾಲೆ ಕೂಡ ಪಾಡ್ಪಾಯೆರ್ ಪರಕೆ, ಮೃತ್ಯುಂಜಯ ಹೋಮ ಕೂಡ ಮನ್ಪಾಯೆರ್, ಪೂರ ಮನ್ಪಾಯೆರ್. ಆಯಗ್ ಅವು 10 ವರ್ಷದಂದೆಟ್ ಕಂಟಕ ಪಂದಿತ್ತಿನತ್ತ ಆಯನ ಆಯುಷ್ಯನೇ ಆತೆಂದಿತ್ತೀನಿ. ಮಲ್ಪುನ ಪೂರ ಮಲ್ತನ ಆಂಡಲ ಪನ್ಪುನ ಕೇನ್ನವ್ಲು ಪನ್ಪೆರ್ ಅವು ಮಲ್ತನ ಬದುಕುವೆರ್, ಇಂದು ಮಲ್ತನ ಬದುಕುವೆರ್, ಅವು ಮಲ್ಪೆರ್ ಪಂಡಿನ ಪಂಡಿನ ಪೂರ ಮನ್ಪೆರ್. ಆಂಡಲ ಆಯನ 10 ವರ್ಷ ಕರಿದು 11 ವರ್ಷ ಆನಗ ಆ ಬಾಲೆದ ದಿನ ಆತುಂಡು, ಬಾಲೆನ್ ಒರಿಪಾಯೆರ್ ಆತಿಜಿ. ಅಂಚ ನಮ್ಮ ಪನ್ಪುನು ಮಾತ್ರ ರೀಸನ್ ಬೇಜಾರ್ ಮಾತೆರೆಗ್ಲ ಮಾತೆರ್ನ ಫ್ಯಾಮಿಲಿ ಆನಗಲ ಆಪುಂಡು. ಐಕ್ ನಮ್ಮ ಒಟ್ಟಾರೆಂಜಿ ಯಾನ್ ನಿಕಲ್ಡ ಶೇರ್ ಮಂತಿನೆಟ ನಿಕುಲು ಅಂಚ ಕಮೆಂಟ್ ಪಾಡು, ಯಾನ್ ನಿಕುಲು ಫ್ಯಾಮಿಲಿ ಪಂದ್ ಶೇರ್ ಮನ್ಪುನು, ನಿಕುಲು ಬೊಕ್ಕಲ ಬೇಜಾರ್ ಕೊರ್ಪರು ಪಂದ್ ಗೊತ್ತಿತ್ತು ಶೇರ್ ಮನ್ಪುನು ಅತ್ತು. ನಿಕುಲು ನಾವು ಸಮಾಧಾನ ಪನುವರಿಂದ ಸಮಾಧಾನ ಪನೋಡು ಪಂದ್ ಎಕ್ಸ್ಪೆಕ್ಟೇಷನ್ ಇಜ್ಜಿ. ಆಂಡಲ ಮನುಷ್ಯರಾಯಿನಕುಲು ನಮ್ಮವರಿಗೆ ಸಮಾಧಾನ ಪನ್ಪನೆ. ಬೊಕ ಎಂಕ್ ನನಲ ಜಾಸ್ತಿ ಓಪನ್ ಅಪ್ ಆದ್ ಪನ್ರೆ ಆಪುಜಿ. ದಾಯೆ ಪೂರೆರ್ಲ ಎನ್ನ ಬ್ಲಾಗ್ಸ್ ಇತ್ತೆ ತುಯ್ಯರ ಸ್ಟಾರ್ಟ್ ಮಲ್ತೆರ್. ರೀಸೆಂಟ್ ಆದ್ ಎನ್ನ ಬ್ಲಾಗ್ಸ್ ವೈರಲ್ ಆವೊಂದುಂಡು, ಪೂರ ತುಯ್ಯರ ಸ್ಟಾರ್ಟ್ ಮಲ್ದೆರ್. ಏರೆನ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಪೂರ ಯಾನ ಏರೆಗ್ ಪೂರ ಶೇರ್ ಮಲ್ದಿಜ, ಏರೆಗ್ ಪೂರ ಪಂತುಜ ಅಕುಲ ತೂವೊಂದುಲ್ಲೆರ್. ಅಂಚಾದಿಪ್ಪುನಗ ಎಂಕ್ ಜಾಸ್ತಿ ದಾಲ ಪನ್ರೆ ಆಪುಜಿ. ಸೊ ಈತೆ ಪನ್ನುವೆ ದಾದ ಪಂಡ ಆಂಡ ನಮ ಕೊರಿಯ ಖುಷಿ ಕೊರೊಡು, ಹಿಜ್ಜ ಮನಿ ಪಂದೆ ಕುಲ್ಲೊಡು, ಬೇಜಾರ್ ಜಾಸ್ತಿ ಕೊರ್ರೆ ಬಲ್ಲಿಂದ್. ಅಂಚ ಬೊಕ್ಕ ಬೊಕ್ಕ ದಾದ ಪಂಡ ಮಾತ ಬೇಜಾರುಲ್ಲ ಬುಲ್ತುದೇ ತೊಷ್ಪಾವೊಡುಂದು ಇಜ್ಜಿ, ಕಣ್ಣು ಕೆಂಪು ಮಂತೆ ತೊಷ್ಪಾವೊಡುಂದು ಇಜ್ಜಿ. ಮನಸ್ಸು ಮನಸ್ಸುಡ್ಲ ಏತೋ ಬೇಜಾರು ಉಪ್ಪುಂಡು, ಅವೆನ್ ಪೂರಲ ತೊಜಿಪಾಯೆರೆ ಆಪುಜಿ. ಒಂಜಿ ಪ್ರತಿ ನಿಮಿಷ ಪ್ರತಿ ಗಳಿಗೆ ಎನ್ನೊಂದಿಪ್ಪುಂಡು ಒಂಜಿ ತಿಂಗ್ ಒವ್ವಾಂಡ ವಸ್ತು ಒವ್ವಾಂಡ ಒಂಜಿ ವಿಷಯ ಎನ್ನೊಂದಿಪ್ಪುಂಡು. ಐತ ಬಗ್ಗೆ ನಮಕ್ ಮಸ್ತ್ ಗಡಿ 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 ಹರ್ಟ್ ಆಪುಂಡು, ಅವ್ಲ ಒಂಜಿ ಬೇಜಾರೆ. ಮೋನೆಡ್ ನಮಕ್ ಇಂಚ ತೆಲಿಪೊಲಿ, ತೆಲ್ತಿ ಕೂಡ್ಲೆ ನಮಕ್ ಮನಸ್ಸುಡು ಬೇಜಾರ್ ಇಜ್ಜಿಂದ ಅರ್ಥ ಅತ್ತು. ಮನಸ್ಸುಡು ಬೇಜಾರ್ ಇತ್ತುಂಡಲ ಮೋನೆಡ್ ಚೂರು ತೆಲಿಪ್ಪ ನಮ್ಮ. ದಾಯೆ ಪಂಡ ಗುಮ್ಮ ಮಂತು ನಮ್ಮ ವೀಡಿಯೋಡು ಪಾತೆರ್ಂಡ ನಮ್ಮ ನಮ್ಮನ್ ತೂಪುನಕ್ಲೆಲ ಒಂಜಿ ಬೇಜಾರ್ ಆಪುಂಡು. ಬೊಕ ಇಷ್ಟಲ ಆಪುಜಿ. ಐಕ್ ಒರಿಯನ ಒರಿಯನ ಖುಷಿಕ್ ಬೋಡದು, ನಮ್ಮ ಒರಿಯನ್ ತೂಪುನಕಲ್ನ ಖುಷಿಕ್ ಬೋಡದು ನಮ್ಮ ಒಂಚೂರು ಸ್ಮೈಲ್ ಮಲ್ತುಂಡ ನಮ್ಮ ಖುಷಿಟುಲ್ಲ ಪಂದ್ ಅರ್ಥ ಅತ್ತು. ಬೊಕ್ಕೊಂಜಿ ಯಾನ್ ಫ್ಯಾಮಿಲಿ ಡೆತ್ ಆತನಂದು ಪಂಡೆ, ಇಂಬೇರ್ನ ಅಣ್ಣೆ ಎಂದು ಪಂಡೆ, ಇಂಬೇರ್ನ ಕಸಿನ್ ಅಣ್ಣೆ ಅವು ಒಂಜಿ ಎಂಕ್ ಪಂಡೆ ಮರತ್ತುದುಂಡು. ಆಂಡಲ ಅರೆನ್ ಎಂಕುಲು ಕಸಿನ್ ಅಣ್ಣೆ ಇಂದ್ ಎನ್ನಿದ, ಸ್ವಂತ ಅಣ್ಣರ್ದ್ ಎಚ್ಚ ಎನ್ನಿದ. ಯಾನ್ ಅರೆನ್ ಸ್ವಂತ ಸ್ವಂತ ಪಂದೆ ಎನ್ನಿದೆ, ಕಸಿನ್ ಇಂದ್ ಯಾನ್ ಎನ್ನುದಿನ ಇಜ್ಜಿ. ಎಂಕ್ ಅರೆಡ ಮಸ್ತ್ ಇಷ್ಟ, ಮಸ್ತ್ ಫೇವ್ರೇಟ್ ಪರ್ಸನ್ ಎನ್ನಾರ್ ಲಾ ಫ್ಯಾಮಿ ಲಾ ಫ್ಯಾಮಿಲಿಡ್. ಅಂಚಾದಿಪ್ಪುನಗ ಯಾನ್ ಕಸಿನ್ ಅಣ್ಣೆ ದೊಡ್ಡಮ್ಮನ ಮಗೆ ಇಂದ್ ಪನೊಡು ಪನ್ಪುನ ಅಗತ್ಯ ಇಜ್ಜಿ ಪಂದ್ ಯಾನ್ ಅಣ್ಣೆ ಇಂದೆ ಪಂಡೆ. ಬೊಕ್ಕ ಕೆಲವರ್ನ ಕಮೆಂಟ್ಸ್ಗೋಸ್ಕರ ಪನೊಡು ಆಂಡಿತ್ತೆ. ಬೊಕ್ಕ ಆರ್ಲ ಅಂಚೆನೆ ಅರ್ನ ಸ್ವಂತ ಅಣ್ಣರ್ದ್ ಜಾಸ್ತಿ ಅರೆಡ ಮೋಕೆ ಇತ್ತುಂಡು, ಅರೆಗ್ ವಿಶ್ ಅರೆಡ ಉಂದು ಇತ್ತುಂಡು. ಏಪಲ ಅರೆಗ್ ಕಾಲ್ ಮಲ್ತೊಂದು ಪಾತೆರೊಂದಿತ್ತೆರ್. ಒಂಜಿ ದಿನ ಒಂಜೊಂಜಿ ದಿನ ಮಲ್ತಿಜಿಂಡ ಅಣ್ಣಗ್ ಕಾಲ್ ಮಲ್ತಿಜಿ, ಅಣ್ಣ ಕಾಲ್ ಮಲ್ತಿಜಿ ಪನೊಂದಿತ್ತೆರ್. ಆರ್ಲ ಅಂಚೆನೆ ಇಂಬೆರೆಡ ಮಸ್ತ್ ಮೋಕೆ. ಬೊಕ ಎನ್ನ ಎನ್ನನ ಎಲ್ಯ ಉಪ್ಪುನಗ ಎನ್ನ ಪಿಜ್ಜಿ ಎನ್ನನ್ ಅಪ್ಪೆ ಪಂದ್ ಲೆತ್ತೊಂದಿತ್ತೆರ್. ಐಡ್ದ್ ಬೊಕ ಎನ್ನನ್ ಅಪ್ಪೆ ಇಂದ್ ಲೆತ್ತಿನಿ ಪಂಡ ಎನ್ನ ಲಾ ಫ್ಯಾಮಿಲಿಡೆ ಎನ್ನ ಪೂರ ಒಂಜಿ ಎಂಕ್ ಸುಮಾರ್ ಭಾವನಕುಲು ಉಲ್ಲೆರ್. ಪಂಡ ಇಂಬೆರೆಗ್ ಮಸ್ತ್ ದೊಡ್ಡಮ್ಮ, ಇಂಬೆರೆಗ್ ರಡ್ಡ್ ಮೂಜಿ ದೊಡ್ಡಮ್ಮ ಚಿಕ್ಕಮ್ಮನಕುಲು ಪೂರ ಉಲ್ಲೆರ್. ಅಕುಲು ಪೂರ ಮಸ್ತ್ ಆಣ್ ಜೋಕುಲೆ, ಪೊಣ್ಣು ಜೋಕುಲು ಕಮ್ಮಿ ಅಕುಲು. ಐಟ್ ಪೂರ ಭಾವನಕುಲು ಹೆಚ್ಚಿನ ಭಾವನಕುಲು ಎನನ್ ಅಪ್ಪೆಂದೇ ಲೆಪ್ಪುನು. ಪಂಡ ಇಂಬೆರೆ ಇಂಬೆರ್ ಮಸ್ತ್ ಎಲ್ಯ, ಇಂಬೆರ್ ಲಾಸ್ಟ್ ದಾರ್. ಬೊಕ ಪೂರ ಮಲ್ಲ ಮಲ್ಲ ಇಂಬೆರೆಗ್ ಮದಿಮೆ ಆನಗ ಪೂರೆರ್ನಲ ಜೋಕುಲು ಸಾಧಾರಣ ಮಲ್ಲ ಆದಿತ್ತೆರ್, ಆತ್ ಎಲ್ಯ ಇಂಬೆರ್. ಅಂಚ ಪೂರೆರ್ಲ ಅಕುಲು ಅಕಲ್ನ ಮಗಲ್ಲಕನೆ ಎನನ್ ಅಪ್ಪೆ ಅಪ್ಪೆ ಅಂದೆ ಲೆತ್ತೊಂದಿತ್ತೆರ್ ಸುಮಾರ್ ಭಾವನಕುಲು. ಎನನ್ ತೂಯೆರೆ ಬೈದಿನ ಪೂರ ಭಾವನಕುಲೆ. ಅಂಚ ಭಾವನಕುಲು ಪೂರ ಎನನ್ ಅಪ್ಪೆ ಅಂದೆ ಲೆತ್ತೊಂದಿತ್ತೆರ್. ಎನನ್ ಮದಿಮೆದ ಹಾಲ್ಡ್ ಸುರು ಮಲ್ತುದೆರ್ ಅಪ್ಪೆ ಅಪ್ಪೆ ಅಂದ್ ಲೆಪ್ಪೆರೆ. ಅಕಲ್ನ ಗಾಡಿಡ್ ಪೋನಗಲ ಎನನ್ ಅಪ್ಪೆ ಅಪ್ಪೆ ಅಂದೆ ಲೆತ್ತುದು ಎಂಕ್ ಮಕ್ಕರ್ ಪೂರ ಪಾತೆರೊಂದಿತ್ತೆರ್. ಅಂಚ ಎಂಕ್ ಎನ್ನ ಭಾವನಕ್ಲೆನ್ ಯಾನ್ ಭಾವನಕುಲು ಇಂದ್ ಎನ್ನಿದಿನ ಇಜ್ಜಿ, ಎಂಕ್ ಅಣ್ಣೆ ಇಜ್ಜಿ ಸ್ವಂತ. ಅಂಚ ಎನ್ನ ಸ್ವಂತ ಅಣ್ಣನಕುಲು ಇಂದ್ ಎನ್ನುದೆ. ಎಂಕ್ ಮಸ್ತ್ ಖುಷಿ ಎಂಕ್ ಎನ್ನ ಲವ್ ಫ್ಯಾಮಿಲಿಡ್. ಆಂಡ ಒಂಜಿ ಬೇಜಾರ್ ದಾದ ಪಂಡ ಎಂಕ್ ಅಕಲ್ನ ಒಟ್ಟಿಗೆ ಉಪ್ಪೆರೆ ಇಜ್ಜತ ಪಂದ್. ಎಂಕ್ ಜಾಯಿಂಟ್ ಫ್ಯಾಮಿಲಿ ಮಸ್ತ್ ಇಷ್ಟ. ಇಂಬೆರ್ನ ಬೇಲೆಡ್ದಾತ್ರ ಅವು ಪೂರ ಫಸ್ಟ್ ಬ್ಲಾಗ್ ನಿಕ್ಲೆ ಪಂತೆ ಆಂಡಲ ರೀಸೆಂಟ್ ಸಬ್ಸ್ಕ್ರೈಬರ್ಸ್ ನಕ್ಲೆ ಗೊತ್ತಿಪ್ಪಂದು ಕೆಲವರಿಗೆ ಪೂರ ಇಂಬೆರ್ನ ಬೇಲೆಡ್ದಾತ್ರ ಎಂಕುಲು ದೂರ ಉಪ್ಪುನು ಬೊಕ ನಿಕುಲು ಕಲಾಯ ಗೊತ್ತು ಭೂತದ ಅಂದೆಟ್ ತೂದಿಪ್ಪರ್ ವೀಡಿಯೋಡು ಯಾನ್ ಲಾ ಫ್ಯಾಮಿಲಿ ಎಂಚ ಉಲ್ಲೆ ಅಂದ್ ಮಾತೆರ್ಲೆನ ಏತುಂದು ಮಲ್ಪುವೆರು ಪಂದ್ ಬೊಕ ದಾದ ಪನ್ಪುನು ದೇರ್ ದೆಚ್ಚ ಎಂಕ್ ದಾದ ಪನೊಡುಂದು ಗೊತ್ತಾಪ್ಜಿ ನೆನಪಾಯಿನ ಆಯಿನ ಕ್ಯಾಮರಾ ಆನ್ ಮಲ್ತ್ ಪನೊಂದುಲ್ಲೆ ಎಂಕುಲು ಈತ್ ಬೇಜಾರ್ ಈತ್ ಶೋಕಾಚರಣೆ ಮನ್ಪುನು ಐಕ್ ಐಕೋಸ್ಕರನೆ ದಾಯೆಪಂಡ ಎಂಕಲ್ನ ಮಸ್ತ್ ಇಷ್ಟದ ಅಣ್ಣೆ ಮಸ್ತ್ ಫೇವ್ರೇಟ್ ಫೇವ್ರೇಟ್ ಎಂಕಲ್ನ ಐಕೋಸ್ಕರ ಬೊಕ ಸ್ವಂತ ಸ್ವಂತ ಅತ್ತು ಪಂದ್ ಎಂಕುಲು ಏಪಲ ಎನ್ನಿದಿಜ ನಿಕಲ್ನ ಕಮೆಂಟ್ಸ್ಗ್ ಪನೊಡಾಂಡ ಆತೆ ಬೊಕ ಅಕುಲು ಪೂರೆರ್ಲ ಅಕುಲ ಏತ್ ಕಸಿನ್ಸ್ ಉಲ್ಲೆರ್ ಅಕುಲು ಪೂರ ಅಕುಲು ಏರ್ಲ ಕಸಿನ್ಸ್ ಪಂದ್ ಎನ್ನುಜೆರ್ ಒಂಜೇ ಅಪ್ಪೆ ಜೋಕುಲ್ಲಕ ಉಲ್ಲೆರ್ ಮಾತ ಚಿಕ್ಕಮ್ಮನ ಮಗೆ ದೊಡ್ಡಮ್ಮನ ಮಗೆ ಅಂದ್ ಅಕಲ್ನ ಬಾಯ್ಡ್ ಬರ್ಪುಜಿ ಮೆಗ್ಗೆ ಅಣ್ಣೆಂದೇ ಬರ್ಪುನು ಬೊಕ ದಾದ ಬೊಕ ಒಂಜಿ ವ್ಲಾಗ್ ಇಂದು ಸ್ಟಾರ್ಟ್ ಮಲ್ತಿ ಬೊಕ ನಮ್ಮ ಪೂರಲ ಪನೊಡ ಪೂರಲ ಪಂಡ ಪೂರಲ ಅತ್ತ್ ನಮ್ಮ ಖುಷಿಟ್ ಉಲ್ಲನ ಬೇಜಾರ್ಡ್ ಉಲ್ಲನ ಆಂಡಲ ನಮ್ಮನ್ ಕಾಪುನಕುಲು ಉಪ್ಪೇರು ಸೊ ಅಕ್ಲೆಗೋಸ್ಕರ ನಮ್ಮ ವೀಡಿಯೋ ಮನ್ಪೊಡೆ ಆಪುಂಡು ನಮ್ಮ ವಾ ಸಿಟುವೇಶನ್ ಉಲ್ಲ ಅಂದ್ ಅಕ್ಲೆ ಪನೊಡ ಆಪುಂಡು ದಾಯೆ ಪಂಡ ಅಕುಲ್ಲ ವೆಯ್ಟ್ ಮನ್ಪುರು ಅಕುಲ್ಲ ಮೋಕೆ ಇತ್ತದೆ ವೆಯ್ಟ್ ಮನ್ಪುರು ಐಕೋಸ್ಕರ ನಮ್ಮ ವಾ ಸಿಟುವೇಶನ್ ಉಲ್ಲ ಅಂದ್ ಪಂಡ ಅಕುಲ್ಲ ಅರ್ಥ ಮಲ್ತೊನ್ವೆರು ಐಕೋಸ್ಕರ ವ್ಲಾಗ್ ಮನ್ಪುನು ಬೊಕ ವಾ ಶೋಕಿಗ್ಲ ಅತ್ತ್ ಬೊಕ್ಕ ದಾದ ಪನ್ಪುನು ಇಜ್ಜಿ ಎಂಕ್ ಒಂಜಿ ಕಮೆಂಟ್ ಹಿಡ್ದು ಮಾತ್ರ ಬೇಜಾರಾಯ್ನಿ ಬೊಕ ಏರ್ಲ ಕಮೆಂಟ್ ಮಂದಿಜೆರ್ ಬೊಕ ಮಾತ ಮಸ್ತ್ ಕಮೆಂಟ್ ಚುನ್ನಾಗ ವಿಶ್ ಮಾತ್ರ ಮಂದೆರ್ ಆ ಬಗ್ಗೆ ಪಾತೆರನೆ ಪೋತುಜೆರ್ ಕೆಲವರು ಆ ಬಗ್ಗೆ ಸಾಂತ್ವನ ಪಂತೆರ್ ಸಮಾಧಾನ ಪಂತೆರ್ ಏನ್ ಮಲ್ತಿನ ಸರಿ ಇಂದು ಪಂತೆರ್ ಪೂರಲ ಪಂತೆರ್ ಆಂಡ ಒಂಜಿ ಮಾತ್ರ ಎಂಕ್ ಆತ್ ಬೇಜಾರಾಯಿನ ಕಮೆಂಟ್ ಬೈದಿನಿ ಐಕ್ ಪನೊಂದುಲ್ಲೆ ಐಕ್ ಬೋಡದ್ ಯಾನ್ ಇನಿ ಪನೊಂದುಲ್ಲೆ ಈತ್ ಎಂಕ್ ಅಂದೆರ್ದ್ ಜಾಸ್ತಿ ಅಂದು ಬೇಜಾರಾತಂಡ್ ಕಮೆಂಟ್ ಬೇಜಾರಾತಂಡ್ ಆ ಕಮೆಂಟ್ ಅಂಚ ಇತ್ತುಂಡು ಎಂಕ್ ಸ್ಕ್ರೀನ್ ಶಾಟ್ ದೆಪ್ಪೆರ್ಲ ಮನಸ್ ಬೈಜ್ಜ ಐತ ಮಲ್ಲೆಜ್ಜಿ ನಮಕ್ ಎಂಚಿನ ಅನ್ಪೇರು ಪನ್ಪುನೆ ಒಂಜಿ ಕಾಲಾಗೆ ಒಂಜಿ ಕಾಲಡ್ ಪನ್ಪೇರು ಒಂಜಿ ಕಾಲಡ್ ಅಕುಲೆಗ್ಲ ತಿಕ್ಕುಂಡು ಅವು ಅಕುಲು ಅನ್ಬೈಸುವೆರು ಅವು ಕಟ್ಟಿಟ್ಟ ಬುತ್ತಿ ನನೊರ್ಯಗ್ ಪಂಡಿನ ನಿಕುಲೆನ ನಿತ್ತೆ ಮೊಬೈಲ್ ಡೇ ತೂದಿ ನಿಕುಲಿತ್ತೆ ನಾನು ಡೈರೆಕ್ಟ್ ತೂದಿಪ್ಪರ್ ಮೊಬೈಲ್ ತೂವೊಂದಿಪ್ಪರ್ ವೀಡಿಯೋ ತೂವೊಂದಿಪ್ಪರ್ ಆಂಡಲ ಯಾನ್ಲ ಒಂಜಿ ನರಮಣಿ ಪಂದ್ ಗೊತ್ತಿಪ್ಪೊಡು ಬೊಕ ದಾದ ಪನ್ಪು ದಾಲಜ್ಜಿ ಕೆಲರು ಪೂರ ಹುಷಾರಾಯರ ಕೇಂಡರ್ ಹುಷಾರಾದಿತ್ತೆ ಒಂಜೊಂಜೆ ಸ್ಟಾರ್ಟ್ ಆಂಡ್ ಮುರಾಣಿ ವೀಕ್ನೆಸ್ ಆಂಡ್ ಐದು ಬೊಕ್ಕ ಬಂಜಿ ಬೇನೆ ಸ್ಟಾರ್ಟ್ ಆಂಡ್ ಇತ್ತಿನಿ ಕಾಂಡೆರ್ದು ಕೂಲಿ ಬೇನೆ ಇಂಚ ಈ ನರ ಫುಲ್ ತರೆ ಬೇನೆ ಶುರು ಆತುಂಡು ಏರ್ನ ದೃಷ್ಟಿ ಬೂರ್ದುಂಡ ಅಂದ ಆಪುಂಡು ಏರ್ನ ಕಣ್ಣು ಬೂರ್ದುಂಡ ಏರ್ನ ದೃಷ್ಟಿ ಬೂರ್ದುಂಡ ಗೊತ್ತುಜ್ಜಿ ಬೊಕ ಯಾನವೇನ್ ಮಾತ ನಂಬುಲ್ಲ ಇಜ್ಜಿ ವಾ ದೃಷ್ಟಿನ್ಲ ಎನ್ನ ಅಮ್ಮಲ ಎನ್ನ ಅಜ್ಜನ ಎದುರು ವಾ ದೃಷ್ಟಿಲ ನಡಪಂದು ಪಂದು ನಂಬುನಾಲಿ ಯಾನ್.